ಮಾತೆರೆಗ್ಲ ಸೊಲ್ಮೆಲು ತುಳುವ ಬದುಕದ ಪೊರ್ಲು ಎಂಚಿನವು ಪಂಡ ನೆತ್ತ ಒವ್ವಾಂಡಲ ಒಂಜಿ ವಿಭಾಗದ ಸಂಪರ್ಕಗ ಬತ್ತಿನಾಯೇ ಐತ ಬಗೆಟ್ ಪಿರಲ ಪಿರಲ ಪಿಂದದ ತೆರಿವನರೆ ಇಚ್ಚಿಸಾಪೆ ಕಾಲುಡು ಪಿರವು ಪಿರವು ನಡತೊಂದು ದುಂಬರಿಪೆ ಪೊಸ ಪೊಸ ಇಚಾರುಲೆಗ್ ಸಾಕ್ಷಿಯಾಪೆ ಮೊರನಿ ಒರಿ ತುಳು ಸಂಶೋಧಕರನ್ನ ಭೇಟಿಯಾಯರೆ ಪೋದಿತ್ತೆ ನಮ್ಮೆಡ್ದು ದುಂಬು ಒಲ್ತೋ ಬತ್ತಿನ ತುಳು ಪಾತರಿಯರ ಬರಂದಿನ ಒರಿ ಯಾರೇನ ಸಂದರ್ಶನ ಮಲ್ತೊಂದಿತ್ತೇರು ಆಸಕ್ತಿ ಎಡ್ಡೆನ್ನವೆ ಆಂಡ ತುಳು ಮಣ್ಣೆಡ್ ನಡಪಂದಿನ ತುಳು ಭಾಷೆ ಪಾತರಂದಿನ ಮನಸ್ಸಿಗೆ ಮುಲ್ತ ಸಂಸ್ಕೃತಿ ವಾ ಮಟ್ಟಿಗೆ ಅರ್ಥಾವು ಪನ್ಪಿನ ಎಂಕ ಸೋಚಿಗಾಂಡ್ ಪ್ರಶ್ನೆಗೆ ಏನೊಂದಕ್ಕೇನೊಂದು ವಿಷಯ ಸಿರಿ ಪಾಡ್ದನಗುಲ್ನಾಡೆಗೆ ಎತ್ತಂಡು 15,683 ಸಾಲುಗುಲಿತ್ತನ ಸಿರಿ ಸಂಧಿ ಪಂಡ ದಾದ ಇಂಗ್ಲಿಷ್ ದಾದಾಂದ ಪನೋಡು ಪಂದ ಆ ಜನಕ್ಕೇಂದು ಅಕ್ಕೇರಿಗೆ ಇನ್ನು ಪೋಯಟ್ರಿ ಪನ್ಪಿ ವಿಭಾಗಗೂ ಸೇರ್ಸಾಯರು ಆಂಡ ಸಿರಿ ಪಾಡ್ದನೊಲಿ ಈ ಒಂಜೇ ವಿಭಾಗಗೂ ಸೇರಿನವು ಖಂಡಿತ ಆತು ನೆಕ್ಕ ಕಾರಣ ಆಯ್ತ ಗಾತ್ರ ಬುಕ್ಕ ಅವು ಮಲ್ಪಿನ ಇತಿಹಾಸದ ದಾಖಲೀಕರಣ ಸಿರಿ ಪಾಡ್ದನೊಲು ಮೂಜಿ ತಲೆಮಾರದ 7 ಸಿರಿ ಕತೆ ಪನ್ಪುಂಡು ಸಾಮಾನ್ಯವಾದ ಒಂಜಿ ಕತೆನ ಪನ್ಪುನ ಪದ್ಯನ ಬಲ್ಲಾಡು ಪಂದು ಇಂಗ್ಲಿಷ್ಡ್ ಪರಿಗಣಿಸಾವೆರ ನೆಕ್ಕ ಆಯ್ಕೆ ಮಲ್ಪಿ ಕತೆಕುಲು ಹೆಚ್ಚಾದ ಜಾನಪದ ಕತೆಕುಲು ಈ ಜನ ಸಾಮಾನ್ಯರೆಡು ಪ್ರಸಿದ್ಧವಾಯಿನವು ಆಡ ಗಾತ್ರದ ವಿಚಾರಗೂ ತುಲನೆ ಮಲ್ತ ತೂನಗ ಬುಡಂದೆ ಪಂಡ 24-25 ಗಂಟೆ ಮುಟ್ಟ ಪನೆರಾಪಿನ ಸಿರಿ ಪಾಡ್ದೊನಲೆಂಡ್ ಈ ವಿಭಾಗಗೂ ಸೇರಾವನೆ ಸಾಧ್ಯ ಆತ ಅಂಚಾದ ಸಿರಿ ಸಂದಿನ ನಮ್ಮ ಮಹಾಕಾವ್ಯ ಪಂಡ ಎಪಿಕ್ ಅತನ ಎಪೋಸ್ ಪಂಡದು ಪರಿಗಣಿಸಾವಡು ದುಂಬುದ ಹೆಚ್ಚಾಯನ ಎಪಿಕ್ಗಳು ಒವ್ವೇ ಭಾಷೆ ದೇಶಡಿ ಇಪ್ಪಡ್ ಕಾವ್ಯ ರೂಪಡಿಪ್ಪನೆ ಗಮನಾರ್ಹ ಸಿರಿ ಸಂಧಿದ ಬಗೆಟಿತ್ತಿ ಸುರುತ್ತ ತರ್ಕ ಇಂದು ರಡ್ಡನೇ ತರ್ಕ ಅವು ನಿಜ ಘಟನೆನಾ ಪನ್ಪುನೆಟ್ ಗ್ರೀಕ್ ಬುಕ್ಕ ರೋಮನ್ ಮಹಾಕಾವ್ಯಲ ಹಿಡಿದು ರಾಮಾಯಣ ಮಹಾಭಾರತ ಮುಟ್ಟ ಮಸ್ತ್ ಮಹಾಕಾವ್ಯಲ ಬಗೆಟ್ ಈ ಚಿಂತನೆ ಆತಂಡು ಈ ತರ್ಕಗ ಕಾರಣ ಕತೆಕ್ಕ ಪೂರಕವಾಪಿನಂಚತಿಕೊನ ಸಾಕ್ಷಿಗಳು ಮಾಹಿತಿಗಳು ಬರವಣಿಗೆಗಳು ಬುಕ್ಕ ಕತೆಟ್ ಚರ್ಚೆಗೆ ಬರ್ಪನ ಪಾತ್ರ ಸಂಬಂಧಲೆಡು ಉಲ್ಲೇಖಿತ ಅತಿಮಾನುಷ ದೈವಿಕ ಶಕ್ತಿಗುಲೇನ ಒಪ್ಪಂದಿನ ಆಧುನಿಕ ವೈಜ್ಞಾನಿಕ ಸಮಾಜ ಅಡೆ ಎನ್ನ ಲೆಕ್ಕಡು ಈ ಪ್ರಶ್ನೆ ಮಲ್ಲ ಮುಖ್ಯವಾಯಿನವತ್ ಕತೆತ ವಾಸ್ತವಿಕತೆ ಬುಕ್ಕ ಕಾಲ್ಪನಿಕತೆದ ಬಗ್ಗೆ ಚರ್ಚಿಸಾವನೆಡ್ದು ಆಯ್ತ ಪ್ರಸ್ತುತತೆದ ಬಗ್ಗೆ ನಮ್ಮ ಪಾತೆರೋಡು ಕತೆ ನಿಜವಾಯಿನವು ಅದಿಪ್ಪಡು ಕಟ್ಟು ಕತೆ ಅದಿಪ್ಪಡು ಮಸ್ತ್ ಪೀಳಿಕೆ ದಕ್ಕಲು ಐನು ಪಿರಲ ಪಿರಲ ಪಂಡದ ಒರಿಪಾವನೆಯನ್ನು ಮುಖ್ಯ ಅಂದಿ ಎನ್ನುದೇರು ಕತೆಟ ಅಕ್ಲೆ ಬದುಕದ ಪ್ರಶ್ನೆಗಳಿಗೂ ಉತ್ತರೋ ಚಿಂತಲೆಗೆ ಸಮಾಧಾನ ತಿಕ್ಕದಂಡು ಅವತ್ತಂದೆ ಕತೆ ಸತ್ಯನೋ ಸುಳ್ಳೋ ಅವು ಆ ಮೂಲಕ ಆ ಕಾಲಘಟ್ಟದ ಸಮಾಜ ಆಳ್ವಿಕೆ ವ್ಯಕ್ತಿ ಸ್ವಾತಂತ್ರ್ಯ ರಾಜಕೀಯ ಮತ ಎಂಚೆತ್ತಣಂದು ತರಿಪಾವುಂಡು ಒರ್ತಿ ಪೊಣ್ಣುಗು ಆ ಕಾಲದ ಬದುಕುಡು ದಾದಪುರ ನಿರೀಕ್ಷಿಸಾವಲಿ ಏತ ಸಾಧಿಸಾವಲಿ ಅಪಗದ ಸಮಯಾನುಸಾರ ಮರ್ಯಾದಿದ ಪರಿಭಾಷೆದಾದಿತ್ತಂಡು ಇಂಚಿನ ಏತೋ ಸಂಗತಿಗಳ ಬಗೆಟ್ ವಿಮರ್ಶಿಸಾಯರೆ ತೀರುಂಡು ಇಂದುವೇ ವಿಷಯಲೇನ ಮನಸ್ಸಿಡ್ ದೀದು ಕೆಲವು ವಿದ್ವಾಂಸರು ತುಳುನಾಡ ಸಿರಿನ ಕತೆಲ ಅವೇ ಕಾಲಘಟ್ಟದ ತಮಿಳೆದಿ ಕಣ್ಣಗಿನ ಕತೆಟ್ ಸಾಮ್ಯತೆಯನ್ನು ಗಮನಿಸಾದರು ಕತೆತ ಸಾಮ್ಯತೆ ಹಿಡ್ದಲ್ಲ ವಿವರಿಸಾಯಿನ ಸಮಾಜದ ರೂಢಿಗುಲೆಡು ಸಾಮ್ಯತೆ ಅಕ್ಲೆಗು ತೋಚುದಂಡು ಅಂಚಾದ ಈ ಕತೆಕುಲು ಇತಿಹಾಸಡ್ ನಡತ್ತಿಜಿ ಪಣದಾಂಡಲ ಇತಿಹಾಸ ಕಾರಣ ಕಣ್ಣಿಡು ಮುಖ್ಯ ಈತ ಮಾತ್ರ ಅತ್ತು ಒಂಜಿ ಮಹಾಕಾವ್ಯ ಪನ್ನಗ ಒಂಜಿ ಭಾಷೆದ ಸಾಹಿತ್ಯ ಕೊರ್ಪುನ ದೇಣಿಗೆ ಬರ್ಪಾಪುನ ತೂಕ ಮಸ್ತ್ ಮಲ್ಲ ಇಂಚಿಪ್ಪನಗ ಸಿರಿ ಪನ್ಪಿನಲ್ಲಿ ಇತ್ತಲ ಈ ಕತೆ ಇತಿಹಾಸನ ಕವಿನ ಕಲ್ಪನೆನ ಅತ್ತ ನಡುಟೋಲೋ ಇಪ್ಪುನವ ಪನ್ಪಿ ತರ್ಕ ಬುಡ್ದುಂತದ ಇಂದಿರ ಒಂಜಿ ಸಂಸ್ಕೃತಿದ ಬದುಕಿನ ನರಮಾಣಿ ಒರಿಪಾವುನಲ ತಲೆಮಾರಿಡ್ದು ತಲೆಮಾರ್ಗ ಪಂಡದ ತೆರಿಪಾವುನಲ ಮುಖ್ಯ ಆದ ಪರಿಗಣಿಸಾದೆ ಇಂದು ನಮಕ್ ಮುಖ್ಯ ದಾಯ ಪಂಡ ಒಂಜಿ ನಾಗರಿಕತೆ ತ ಬಗೆಟ್ ಎನ್ನನಗ ಐತ ಇತಿಹಾಸದ ಮಲ್ಲ ಭಾಗ ಇಪ್ಪುನೈತ ಸಂಸ್ಕೃತಿ ಲಕ್ಕದ ತೋಜುನೆ ಆ ನಾಗರಿಕತೆ ಒರಿಪಾಯಿನ ಬುಳೆಪಾಯಿನ ನಂಬಿನ ಕತೆ ಕೊಲೆಡು ಇದು ಎನ್ನ ಬಾಲ್ಯ ಮನಸ್ಸದ ತರ್ಕಗಳು ಸೊಲ್ಮೆಲು.